ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಕ್ಲ ಸೊಲ್ಮೆಲು ಬಂದಲೆ ತೆರಿದಿನ ಕುಲಂಜಿ ಪಾತೆರ ಪನ್ಪೆರು ನರಮನ್ಯಾಗ ವಿಧಿ ಅತ್ತಂದ ಬದುಕು ಏಪಲ ಕಷ್ಟನು ಕೊರೊಂದೇ ಪೋಪುಣಿಗೆ ಒಂಜೆತ್ತ ಮಿತ್ತು ಕಷ್ಟಲು ಬರೊಂದೇ ಪುಣಿಗೆ ಅಂಚ ಕಷ್ಟಲು ಬಂದಾಗ ನರಮಾನಿ ಅವಿನ ತೆಲ್ತದು ಆ ಮುಗುರು ತೆಲ್ಕೆದ ಮೋನೆಡ ಅವನು ಸ್ವೀಕಾರ ಮಲ್ಪೊಡಿಗೆ ಅಂಚ ತೆಲ್ತೊಂದೇ ಎತ್ತಿನಂದ ಆ ವಿಧಿಕ್ಲ ಬೊಡಿ ಬೆಕ್ಕಾಸು ಪೋಪುಂಡು ಎಮ್ಮೆಗೆ ನನ್ನ ಕಷ್ಟ ಕೊರ್ರೆ ಬಲ್ಲಿ ಮೇ ನನ್ನ ಸುಖ ಕೊರಡು ಪನ್ಪಿಚ್ಚಿತ್ತಿನ ತೀರ್ಮಾನಗೂ ವಿಧಿ ಬರ್ಪುಣಿಗೆ ಅಂಚ ಹತ್ರ ತೆಲ್ತೊಂದೇ ಉಪ್ಪೊಡು ಪನ್ಪಿನ ಪಾತಿರು ನಮ್ಮ ತಿರಿತಿನಕಲು ಪನ್ಪಿರು ಇಂಚಿತ್ತಿನ ತೆಲಿಕೆ ನಮ್ಮ ತುಳುನಾಡದ ತುಳುವೇರ್ನ ಮೋನೆ ಹಿಡ್ದು ಓಡೆರೆ ಬಲ್ಲಿ ಪನ್ಪಿನ ದಿಟ್ಟಿಡು ವಿಜಯನಾಥ್ ಬಿಟ್ಟಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿತ್ತಿನ ಮೊಡೆ ಇಂಚಿತ್ತಿನ ಲೇಸ್ ಬಲೆ ತೇಲಿಪಾಲೆ ಕುಸಲ್ದ ಪಂತದ ಎಸಲ್ ಐನೆಟ್ಟು ನಮ್ಮ ಉಲ್ಲ ಬಂದಿಲ್ಲ. ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀರಿ ಮಾಜಿ ಸಚಿವರನ್ನ ಕೃಷ್ಣಜ ಪಾಲೆಮಾರ್ ಮೇರ ಮುತಾಲಿಕೆದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚತ್ರನೆತ್ತ ತರೆ ಬರಬೆ ವಿಕಾಸ್ ಕಾಲೇಜ್ ಬಲೆ ತೇಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಐನ್ ಕೂಟಗು ತೆರಣ ದಿಂಜ ದಿನಕುಲು ಬಲ ಕೂಟ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಒತ್ತುಡು ಸಹಕಾರ ಮಲ್ದೇರ್ ಅರುಣ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ VS ವೆಂಚರ್ಸ್ ಮರ್ಗಿಲ್ದ ಸಹಕಾರ ಉಂಡು ಅಪೂರ್ವ ಬಿಲ್ಡರ್ಸ್ ಕೇನ್ ಪ್ರಾಪರ್ಟೀಸ್ ಟೆಕ್ನಿಕಲ್ ಸ್ಟೆಬಿಲೈಸರ್ಸ್ ಅಂಚನೆ ರಿಷಿ ಹಾರ್ಡ್ವೇರ್ ಮೊಗಲೆ ಮಾತ್ರೆಗಳ ಸೊಲ್ಮೆನ್ ಪನೊಂದು ಬಂದಿಲ್ಲ. ಇನಿತ್ತ ಈ ಎಗ್ಗೆಗೆ ಇನಿತ್ತ ಈ ಭಾಸ್ಕರ್ ಸೇಮಿತ ತೆಲಿಕೆದ ಕಲಕ್ ಬರ್ರೆ ಉಲ್ಲೆರು ಶ್ರೀ ಮಹಾಲಿಂಗೇಶ್ವರ ಚೆಂಡೆ ಬಳಗ ಮಾರ್ಪಳ್ಳಿ ವಿಚಾರದಾದ ಪಂಡ ಹೊಸ ಮದ್ಮಾಲು ತಿರ್ಗರೆ ಪೋಪಿನಿ ಹನಿಮುನುಗು ಪೋಪಿನ ಪೊರ್ತುಡು ಅಕಲಿಗೆ ಎಂಚಿನ ಮಾತ ವಿಚಾರೋಲು ಎದುರಾಪುಣು ಎಂಚಿನ ಮಾತ ಕಷ್ಟೋಲ್ ಬರ್ಪುಣು ಐತ ನಡುಟ್ಲ ಎಂಚ ಕುಸಲ್ ದೊರಿದು ಬರ್ಪುಣು ಪನ್ಪಿನೇನು ನಮ್ಮ ದುಂಬತಿ ಕಿಡಿದೇವರೆಲ್ಲರೂ ಶ್ರೀ ಮಹಾಲಿಂಗೇಶ್ವರ ಚೆಂಡೆ ಬಳಗ ಮಾರ್ಪಳ್ಳಿ ಎದುಕೊನಗ ಇಕ್ಕೈ ತಾಟ್ಯದ ಸೊರಟು ಶ್ರೀ ಮಹಾಲಿಂಗೇಶ್ವರ ಚೆಂಡೆ ಬಳಗ ಮಾರ್ಪಳ್ಳಿದ ಕಲಾವಿದರೇನು. ಸ್ವಾಮಿ ಭೂತನಾಥೇಶ್ವರ ಇನ್ನಿಲ್ಲ ಎನ್ನೋ ಒಂದು ತೀರ್ಥ ಮಿತ್ತ ಟ್ರಾವೆಲ್ಸ್ನಿ ಮಿತ್ತ ಪಾರ್ದ ಅನುಗ್ರಹ ಮಾಡ್ತಾ ಇದ್ದಾರೆ. ಅಲ್ಲ ಬತ್ತನದ ಕರೆಕ್ಟ್ ಆಗ್ಬಿಡು. ಹಲೋ ಪನಿಶೇಖರ ಎಂಚಿನ ಅಂದ ಬಸ್ ರೆಡಿ ಮಲ್ತಂ ಪೋಯತ್ತಾ பொருள் மல்தம் போத்த தானே ಎಂಜ ಪೂ ಬಾಡಂ ಪೋತಿನ ಪೂದಾಯಗೆ ಬಾಡಂ ಪೋಯ್ನಿ ಅವು ಮದ್ಮೆದ ಟ್ರಿಪ್ ಹತ್ತು ಅಗಲು ಗೋಕರ್ಣ ನೋಡಿ ಪಿಂಡ ಬಿಟ್ರೆ ಬೋರೆಗೆ ಮಾರಾಯ ಈಗ ಪೂರ ಬೊಡ್ಚಿ ನನ್ನ ಕೂಡ ಅವೇನು ಕಲೆದು ಕೂಡ ಆ ಪಂಚಾಯತ್ಗೆ ಮಾತ್ರ ಬೊಡ್ಚಿ ಅಂಚೆನೆ ಪೋಲ ಒಂಜಿ ಬೇಲೆ ಮಲ್ಪಗ ಅಗಲ್ಡ ಪನ್ಲ ಅವು ಕೋಡೆ ಬತ್ತಿನ ಹೊಸ ಬಸ್ ಪೂಜೆ ಆಯ್ನಿ ನಿಗಲೆಗೆ ಬತ್ತಿನ ಪಣ್ ಕಾಲಂತ ಬಾಡಿಗೆದೆಲ್ಲ ಜಾಸ್ತಿ ಗೊತ್ತಂಡ್ರೆ ಅಪ್ಪನ ತುಕ್ಕ ಗೊತ್ತಂಡತ ಬೊಕ್ಕ ಎಲ್ಲ ಬಸ್ ಬತ್ತಿ ಕೂಡ್ಲೆ ಮುಲ್ಲ ಆಫೀಸ್ ಬಂದಿತ್ತು ನನ್ನ ಅಂಡ ಇಲ್ಲ ಒಂದು ದೊಡ್ಡ ಬಸ್ ಅದೆಲ್ಲ ಅಮ್ಮಡ ಕೊರಲ್ಲ ನೀನು ಅಮ್ಮಡ ಹತ್ಯ ಎನ್ನ ಬಿಡದಿರ ಕೊರಲ್ಲ ಬನ್ನಿ ಮಾರಿಲ್ಲೋಲಂಡ ಬತ್ತೆ ನಮಸ್ಕಾರ. ತೀರ್ಥಮಿತ್ರ ಟ್ರಾವೆಲ್ಸ್ಗೆ ಸ್ವಾಗತ ಸುಸ್ವಾಗತ. ನಮಸ್ಕಾರ. ವಾಟ್ ಕ್ಯಾನ್ ಐ ಡೂ ಫಾರ್ ಯು? ಒಟ್ಟಿಗೆ ಬರ್ತಾರಕೇನೊಂದಿಲ್ಲ ಅಂಚತ್ತಪ್ಪ ಆರು ಇರುವೆಲ್ಲ ಒಟ್ಟಿಗೆ ಬರ್ತಾರ ತಾಕೆನ್ನಿ ಅಂದು ಯಾನ್ ಅಂಚೆನೆಗೆ ಒಟ್ಟಿಗೆ ಬತ್ತ ಇತನಿಗಲಗು ದಾದಾವುಡು ಬನ್ಲೆ ಇನ್ನದೆ ಇನ್ನು ಕುಟುಂಬದ ದೈವದೆಲ್ಲ ಗಲೆಸಾತ್ತಾನ ಹೇಗೆ ಬೊಕ್ಕ ಜನ ದೈವ ಕೆಂಡಿಲಕ್ಕ ನಿಗಲಗಿಸೋ ಎನ್ನಡ್ದು ದಾದಾವರೆಗುಂಡು ಕೇನೊಂದುಂಡು ಎಂಚಿನೆ ಯಾನ್ ಅಂಚೆಗೆ ಎಣ್ಣೆತ್ತು ಅಲ್ಲಿ ತೂರ್ ದಿಡೆ ಮುಟ್ಟ ಬಂಗೋಡ್ ನಡತಂ ಬತ್ತಾರತ ನಿಗಲೆಗ್ ಎನ್ನಡ್ದು ದಾದಾವು ಎಂಕಲೆಗ್ ಹನಿಮೂನ್ ಪೋಡಿತ್ತುಂಡು ಯಾನ್ ಎಣ್ಣೆ ನಿಗಲ್ನ ನಾಚಿಗೆ ಗೊತ್ತಾಣ ಹನಿಮೂನ್ಗೆ ಪೊಡುಂದು ಬೊಕ್ಕ ಅವು ಏತ ದೂರ ಉಂಡು ಅರೆ ಏತ ಖರ್ಚಾಪುಂಡು ಏತ ಸೀಟ್ ಖಾಲಿಂಡು ನಿಗುಲು ಮದ್ಮೇನಿ ಸಾಮೂಹಿಕ ಯೋಡ ಅಂದತ
ಅತ್ತ ಅತ್ತೆ ದೇಗನಾಗ ಏತು ಸೀಟ್ ಕಾಲು ಇಂಡು ಬಂಡೆ ಯಾನ್ ನಾಡ್ ನಾ ಪೇಳ್ದು ನನ್ನೆರ್ಲ ಜೋಡಿಲು ಬರಂದುಂಡ ನಾಡ್ನು ಏನು ಬಾತಿರು ನೀರು ಬೊಕ ಸಾಮೂಹಿಕ ಅತ್ತೆ ಬೊಕ ಎನ್ನ ಅಮ್ಮೇರು ಬದಿ ಕೊಡ್ದು ಕಲ್ಯಾಣ ಮಂಟೋಡು ಗೌಜಿನ ಮದ್ಮೆ ಹೇಳ್ಕೊಡ್ತಾರೆ ಮತ್ತೆ ಗೌಜು ಮಲ್ತೀನಿ ಕೋಡೆಂಕುಲು ತಮ್ಮನನ್ನು ಸಾತು ಗೌಜುಡು ವ್ಯವಸ್ಥೆ ಮಲ್ಜನ ಅಂದಪ್ಪ ಭಾರಿ ವ್ಯವಸ್ಥೆ ದಾಯಿಗೆ ಪತ್ತೆ ತೊಟ್ಟುಗು ಪತ್ತೊಂಜಿ ಹೌದಾಣಿ ಅಂಚ ಹೌದಾದ ಗೊತ್ತುಂಡೆ ಹಾ. ಅಗಲು ಕೊಡ್ತೀನಿ ಅಡ್ರೆಸ್ ಹಾ ಕೂಸಲಿಲಯ ಹಾ. ದೇವಸ್ಥಾನ ರಸ್ತೆ ಬಂದು ಕೊಡ್ತೇವೆ ಸರಿ ಎಂಕಲ್ ನಕಲು ದೇವಸ್ಥಾನ ಮಸ್ತ್ ಜನ ಸೇರ್ದಿತ್ತುಂಡತ ಹಾ. ಪೂರ ಅಡೆಗೆ ಪೋಯಿರಿಯೇ ಅಂದಿಯೇ ಅದು ಅಲ್ಲ ತಮ್ಮನ ದೇವಸ್ಥಾನ ತೀರ್ತಾರ ಐಕ ಪೂರ ಅದಾಂಡ ಇಟ್ಟು ಅಂಚತ್ತಿಯೇ ಬೊಕ ಅವು ಬೊಕ್ಕ ತೂನಗ ಹಾ. ವೈಕುಂಠ ಸಮಾರಾಧನದ ಉನಸಿಯೇ ಎಂಚಿನ ಅವಸ್ಥೆ ಮಾರ್ರೆ ಅತ್ ಅಣ್ಣರೆ ಹೌದಾನೆ ಎಂಚಾಯ್ನಿ ಎಂಕಲ್ನ ದಾಲ ತಪ್ಪಿಜ್ಜೆ ಹಾ ಒಲ್ಪೊಲ್ತ ಏರ ಕಾಗಜುಡು ಅವೇ ಎಡ್ರೆಸ್ ಬರೋಣ ಎಂಕಲ್ನೆಲ್ಲ ಬರ್ಪಣಿಗೆಪ್ಪ ಹಾ ನನ್ನ ಮುಗುಲ್ ಇಲ್ಲದಾಗೆಲ್ಲ ಗೊಂಜಿ ಬರ್ರೆ ಗೊತ್ತಾ ಪಜ್ಜ ಪಜ್ಜಿ ಬೂಸುಲಿಯೇ ಏರಿಯ ಬೂಸು ಬೂಸಿಯೇರ ಪುಜ ಪುಜ ಪುಜಪ್ಪ ಅತ್ ಅವು ಮಾತೊಪ್ಪಡು ಹಾ. ಆ ತಾವನಗ ನಿಗುಲು ಓಲಿತ್ತರು ಎಂಕುಲು ಇಲ್ಲಡೆ ಎತ್ತೆಯೇ ಎಂಕಲು ಎನ್ನ ಅಮ್ಮೆರಗ್ಲು ಒಂಜಿ ಕಿಂಜ ಕಟ್ಟಿಬಿಟ್ಟು ಅವು ಬನ್ನೆ ಗೊತ್ತಾಣ್ ಒಂದು ಮಾತ ಇಲ್ಲಳ್ಳ ಇತ್ತಿನವೇ ಮದ್ಮೆ ಆಯ್ ಕೂಡ್ಲೆ ಆಯ್ತಾ ಮರ್ದಿನ ಹೊರ ಬೈಯಡೆ ಶುರು ಆಪುಂಡು ಒಂದು ಮರ್ದಿನ ಶುರು ಅಣ್ಣಿಗನಲ್ಪ ಮುಯ್ತ ಕಾಸು ಈ ಇರೆಗೆ ಓಡುಂದು ಅಮ್ಮೆರೆಗೆ ಓಡುಂದು ಆತ ಅವೇತ ಅವತ್ತು ಬೊಕ ತಮ್ಮನವನ ಸಾತ ಹಾ ಆಯ್ಕೆ ಅಮ್ಮೆರ ಬಂಡೆರು ನಮ್ಮ ಕೋರಿದ ಕೈ ಮಲ್ಪಗ ಬಂಡೆರು ಸರಿ ಕೋರಿ ಕೆಜಿಗೆ 85 ರೂಪಾಯಿ ಓ ದೇವರೇ ಕೊಡ್ಚಿ ಬಂಡೆ ಟೊಮೆಟೊ ಸಾರಾವು ಬಂಡೆ ಹಾ ಬೊಕ್ಕತುನಗೋ ಟೊಮೆಟೊ ಕೆಜಿಗೆ 80 ರೂಪಾಯಿ ವಾ ಅಮ್ಮೆರ ಪನ್ಪನಿ ಕೋರಿದ ಕೈಪಾವು ಯಾಂ ಪನ್ಪಿನಿ ಟೊಮೆಟೊ ಸಾರಾವು ಕೋರಿದ ಕೈಪು ಟೊಮೆಟೊ ಸಾರು ಕೋರಿದ ಕೈಪು ಅವೇ ಚರ್ಚೆಯೇ ಕಡೆಗೆ ನಿಗುಲು ಏನು ಮಲ್ತಾರೆ ನಿಗುಲು ಕಡೆಗೆ ಏನ ಮಲ್ಪುನಿ ಎಂಕುಲ ಬೋದು ದೇವಸ್ಥಾನ ಉನ್ನಿಯತೆ ಮೊಗಲ್ನ ಅಬತಾರಗೆ ಅಪತರ ಬಕೇನ ಮಲ್ಪುನು ಬಕೇನ ಅಣ್ಣರೆ ಗಲಾಟೆ ಮಲ್ ಬರಲಿ ಇದೆ ಇದೆ ತುಲೆ ಇತ್ತೆದ ಕಾಲೋಡು ಆಣಗೊಂಜಿ ಪೊಣ್ಣು ತಿಕ್ಕುನಲ್ಲ ಒಂಜಿ ನಾಯಿ ಬೇರಿ ಬಾಸಿನದಾಗ ಕಲ್ಲು ತಿಕ್ಕುನಲ್ಲ ಒಂಜಿ ಹೌದಾನೆ ದೇ ಗೊತ್ತುಂಡೆ ನಾಯಿ ಒಂಜಿ ಬೇರಿ ಬಾಸಿನ ಬನ್ಕ ಹಾ ಅದ ನಮ್ಮ ಏನಾಲ್ಪುವ ನಾಡುವ ಅಂಚಿ ಮುಲ್ಲನ್ನು ಮುಲ್ಲು ನಾಡುವ ನಂಗದ ತಿಕ್ಕಿನ ಕಿಂಜ ಕಲ್ಲನ್ ದೇತ್ತು ದಕ್ಕು ನಾಯಿಗೆ ನಾಯಿ ಕೊಯಾಂಗ್ ಬಲ್ಪುಡು ಮುಲ್ಲು ಪಿರತು ಅನಗ ನಂಗೆ ಬೋಡಿತ್ಲಕ ಮಲ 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 ಕಲ್ಲು ತಿಕ್ಕೊಂಡು ದಾದ ಮಲ್ಪುನು ಅವು ನಮ್ಮ ಹಣೆ ಬರ ಪೊಂಡ್ಲನೆ ವಿಷಯ ಅಂಚೆನೆ ಅಂಚೆನೇನಾ ಇದಂತ ಸುಧಾರ್ತಾನೆ ಸರಿ, ಸರಿ. ಸಮಾಪುಡು ಸರಿ, ಸರಿ, ಸರಿ. ಅತ್ತ ಇತ್ತೆ ನಿಗುಲು ಹನಿಮೂನ್ ಪೂರ ತಯಾರಾದ ಬೈದಾರೆ ಎಂಚ ಅಂತಪ್ಪ ಪೂರ ತಯಾರಾಯ್ತು ಬೈದ ಪೂರ ತಯಾರಾದ ಪೂರ ತಯಾರಾಯ್ತು ಬೈದ ಅಂಚೆ ಬತ್ತ ಇತ್ತೆ ಬತ್ತ ಹಲೋ ಹಾ ಶೇಖರ್ ಬನ್ನ ಏನ ಎಂಚ ತೋಲ್ ತಪ್ಪದ ಅವು ಒಂಜಿ ಬೊಡ್ಚಿ ಮಾರ ಮೊರಣಿ ಸುರೇಶ ಪಸಂಪೋದು ಅಲ್ಲ ಸಂಘದ ಬದಿಗೆ ಪೂರ ಒಚ್ಚು ಒಂಬೈದೆ ನಿನ್ನ ನಾನು ಅವು ಒಂಜಿ ಬೊಡ್ಚಿ ನನ್ನ ಟೋಲ್ ಕಟ್ಟದೇ ಪೋಪಿನ್ ಏನಾಯ್ತಲ್ಲ ದೊಡ್ಡ ಅಗಲು ಕೊರ್ಪೇರಿಯಾ ಅಗಲ್ ನಮ್ಮೆರ ಪಿಂಡ ಬಿಡ್ರೆ ಪೋತಿನತ ದೊಡ್ಡ ಅವೆನ್ನ ಕೇನುವೆ ಕೂಡ ಮಾರಿ ಲೋಲಂಡ ಏನ್ ಮಾರಿಲು ನಿಗಲಗ ಅತ್ತಪ್ಪ ಒಯ್ ಉಂದೆಂಚಿನ ಹಣ್ಣು ಕಾಯಿ ಒಯ್ಕುಂದು ಅಂಚತ್ತ ಒಂಜಿ ಎಡ್ಡೆತ್ತಿನ ಬೇಲೆ ಪೋಪಿನ ತುಂಬು ಒಂಜಿ ಹಣ್ಣು ಕಾಯಿ ಮಲ್ಪನ ನಮ್ಮ ಸಂಪ್ರದಾಯತೆ ಐಕಂದ ಹಣ್ಣು ಕಾಯಿ ಬಸತ್ತೀನಿ ಸಂತೋಷದ ಸ್ವೀಕಾರ ಮಲ್ತೆ ನಿಗುಲು ಹನಿಮೂನು ಪೋಪರ ಅಥವಾ ಹನುಮಂತಂತುವರ ಪೋಪರ ಅಂದೇ ಗೊತ್ತಾಪುಜಿ ಮಾರ ಬಕ ಎಂಕಲ್ನ ಹನಿಮೂನುಗು ಈರ್ಲ ಬರ್ಪರ ಯಾನ್ ಬೈದ್ವೇನೆ ಇರ್ನ ಕಂಡನಿ ಬೇಜಾರ ಒಂದ ಇಜ್ಜಪ್ಪ ಎಂಕ್ ದಾಲಾ ಬೇಜಾರಿಜ್ಜಿ ಇಚ್ಚಿಗೆತ್ತ ಎಲ್ಲ ಬರ್ಪೇತ ಅಂಚಾಂಡ ಇರ್ನ ಬುಡದಿಗೆ ಬಂಗ ಒಂದ ಇಚ್ಚಪ್ಪ ಎಂಕ್ ಕೊಡೆ ಬಂಗ ಈರ್ಲ ಮಸ್ತ್ ಗಮ್ಮತ್ ಮಲ್ಪೋರತ ಎನ್ನ ಕಿಟ್ಟಲಕ್ಕನೆ ಅತ್ ಇತ ಕಿಟ್ಟೆಲ್ಲ ಬರ್ಪೇನ ಕಿಟ್ಟೆ ಬರ್ಪುಜಿ ನಾನಿಗೆ ಆರೆಗಿಲ್ಲಡೆ ನಟ್ಟಿಗೆ ಅಂದ ಬರ್ಪಿವರನ್ನ ಬರ್ಪೆ ಬರ್ಪಿಯಾರ ಒಡೆ ಬರ್ಪಿಯಾರ ನಮ್ಮೆಲ್ಲಡೆ ನಟ್ಟಿ ಆತ ಆಪುಜಿ ಈ ವಾರನೇ ಪೋಡ್ ಆಪುಜಿ ಆಪುಜಿ ಈ ವರ್ಡೆ ಬೋರ್ಡ್ ಅಂದು ಅತ ಅವು ಮಾತೊಪ್ಪಡು ನಿಗಲೆ ಹನಿಮೂನ್ ಬಂಡ ದಾದನ್ ಗೊತ್ತು ನಿಗಲೆಗೆ ದೇವರ್ನಾಜೆ ಗೊತ್ತುಜಿ ಎಂಚಿನ ಮಾರ ಸೀದಾ ಹನಿಮೂನ್ ಲಕ ಬೈದಿನ ಸೀದಾ ಇಲೆ ಹನಿಮೂನ್ ಪಂಡ ಎಂಚಿನ ಗೊತ್ತುಂಡೆ ಮದ್ಮೆ ಆಯ್ ಕೂಡ್ಲೆ ಕಂಡನೆ ಬುಡೇದಿ ಇರುವೆರೆ ಅಂಚ ಕೈಟ್ ದೊಡ್ಡದ ಚೀಲ ಬಸ್ಸೊಂದು ಮಸ್ತ್ ದೊಡ್ಡಿತ್ ನಗುಲು ಓಲೊಂಜಿ ತಿರ್ಗರೆ ಪೋಪಿನ್ ದೂರ ತಿರ್ಗರೆ ಪೋಪಿನವೇ ಹನಿಮೂನ್ ನೆಕ್ ಕಿಟ್ಟೆ ಬರ್ಪೇನ ಇರು ಬರ್ಪರ ಪುರ ಕೇನ್ನತ್ತು ಇಗುಲು ಇರುವೆರೆ ಪೋರೆ ಇತನಿಗಲೆ ಬನ್ಲೆ ಇತನಿಗಲೆ ಓಲ್ ಪೋಡ್ ಬನ್ಲೆ ಓ
ಇರಗ ಗೊತ್ತಿತ್ತಿನ ಯವ್ವಾಂಡ ಒಂಜಿ ಎಡ್ಡೆ ಜಾಗ ನಾಡ್ಲೆ ಬೊಕ ದೂರ ಪಡಾವೆ ನಾಡ್ಗ ಕಿಟ್ಟ ಬಂತೆ ಓ ಕಿಟ್ಟೆ ಮಸ್ತ್ ಬಂತೆ ಅವಂಚನೆ ನಾಡ್ಗ ಬಲೆ ಕುಲ್ಲೆ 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 ಬಲೆ ಕುಲ್ಲೆ ಇರುವಲ್ಲ ಬನ್ನೆ ಉಂದ್ಲೆ ನಾಡ್ಗ ಇರ್ಕುಲ್ಲೆ ಹಾ ಬತ್ತೆ ಬತ್ತೆ ತಿಗಣ್ ಸಿಂಗಾಪುರ ಉಂಡೋ ಆಪುಜಿ ಒಂದಾಪುಜಿ ಎಂಚಿನೇ ಯಾನ್ ಯಾಪಲ ಪೋಪೆಡೆಗ ಏನೇ ಯಾನ್ ಪ್ರತಿ ವಾರ ಸಂತೆಗಳಿಗೆ ಎರ್ಮೆದ ಬೇರೆಗೆ ಪೋಪೆ ಎಂಚಿನೇ ವಾರ ವಾರ ಪೋಪಿನಿ ದೂರ ಕುಂದಾಪುರ ಯಾಕ ಯಾನ್ ಅವತ್ತಿಯ ಬಣ್ಣಿ ಯಾನ್ ಬಣ್ಣಿ ಸಿಂಗಾಪುರ ಸಿಂಗಾಪುರ ಬಣ್ಣ ಪಿದಾಯ್ ದೇಶ ಇದೇ ಊರಿ ಮೂಲಜ್ಜ ನಮ್ಮ ಭಾರತತ್ತು ಪಿದಾಯವು ಆರೆ ಗೊತ್ತಾಪ ಜೀರ್ ಪನ್ನೆ ಕುಂದಾಪುರ ಅತ್ತ ಅಪ್ಪಂಡ ಅವತ್ ఒక ಎಂಚೊಂಡು ಅಲ್ಪ ಜಾಗೆ ಮಾತ ಅಂಚಿನ ಬಿಲ್ಡಿಂಗ್ ಇಂಚಿನ ಬಿಲ್ಡಿಂಗ್ ಬಿಲ್ಡಿಂಗ್ ನಡೂಟ್ ರಸ್ತೆ ನೈಸ್ದ ರಸ್ತೆ ಇಂಚ ಬರ್ತೀನಿ ಇಂಚ ಹೋಗ್ತೀನಿ ಇಂಚ ಬರ್ತೀನಿ ಇಂಚ ಹೋಗ್ತೀನಿ ಕೊಡಿ ಕಡೆ ಏನ ಗಾಡಿಲು ಗಾಡಿಲು ಗಾಡಿಲ ಬಕತುಲೆ ಕತ್ತಲೆ ಆವರೆಜ್ಜಿ ಮಜ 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 ಗಜ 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 ಏನ ಲೈಟ್ ಲೈಟ್ ಓಡಿಡ್ಚಿ ಆತ ಲಾಯ್ಕೊಂಡು ಖರ್ಚು ಖಾಲಿ 1 ಲಕ್ಷ ರೂಪಾಯಿ ಕೊರ ನಾನು ಅವತ್ತಂದ್ರೆ ಅಜ್ಜಿ ಐಟು ಪೂರ ಬರ್ಪುಂಡಿಗಲ್ಲ ಉಣಸದ ಜೆಪ್ಪರೆ ಪಾತ್ತಾರೆ ಪೂರಕ್ಕೆ ಬರ್ಪುಂಡು ಐಟೆ ಬರ್ಪುಂಡು ಅಣ್ಣ ಬೊಕ್ಕ ಪೋರೆಗೆ ಇರಬಲ್ಲಿ ವಿಮಾನ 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 ಪೋರೆಗೆ ವಿಮಾನ ಮಿತ್ತರ್ರಾಗ ಪಾಸ್ಪೋರ್ಟ್ ಕೊರ ಡನ್ ಉಂಡಪ್ಪ ಮೂಜ್ಞದ ಪಾಸಾವ ಐನ್ಯದ ಪಾಸಾವ ಎಂಚಿನ ಯಾನ್ ಮೂಜ್ಞೆಟ್ ಪಾಸ್ ಮೂಲ ಐನ್ಯಟ್ ಪಾಸ್ ಇರಗೆ ಅವು ಒಂದು ರಡ್ಲ ಪಾಸ ಪೂಜಿ ಎಂಕ್ ಬೋಡುಪ್ಪುನು ಪಾಸ್ಪೋರ್ಟ್ ಅವನಿಗಲಡ ಇಜ್ಜಿ ಅಂಚಾದ ಸಿಂಗಾಪುರ ಕ್ಯಾನ್ಸಲ್ ಅವು ಬರ್ಚಿ ಬೇತನಾಳಿನ ಡೊಬ್ಬುಡು ವೈಟ್ ಡೊಬ್ಬುಡು ನಿಗುಲೊಂಜಿ ಆಂಡ ಮಾರ್ರೆ ನಿಗುಲೊಂಜಿ ಬಲೆ ಬಲೆ ತುಕ ನಾಡ್ಗ ಡಬ್ಬಿಡು ಒಂತೆ ಕಮ್ಮಿದ ಪಡವೆ ಕಮ್ಮಿದ ಹ ಸಿಮ್ಲಾ ಉಂದಾಣನಿಗೆಲ್ಲ ಕೈ ಕಾಪುಂಡು ಒಡೆ ಕೈ ಕಾಪಿನಿ ಯಾನ್ ಬತ್ತನೆ ಸೆರಂಗಡು ವಚ್ಚನ್ವೆ ಯಾನ್ ಲುಂಗಿಡು ವಚ್ಚೊನ್ವೆ ಎಂಚಿನೇ ಸಿಂಬಳ ಹಕ್ ಯಾನ್ ಅವೇನ್ ಬಣ್ಣಿ ಅತ್ತಿ ಯಾನ್ ಬಣ್ಣಿ ಸಿಮ್ಲಾ ಅವು ಒಂಜಿ ಊರು ಸಿಮ್ಲಾ ಬಂಡ ಒಂಜಿ ಊರು ಊರಾ ಆ ಜಾಗ ಎಂಚಡ್ ಗೊತ್ತುಂಡೆ ಈ ಕಡೆ ಐಸ್ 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 ಔಲೈಸ್ ಮೂಲೈಸ್ ಐಟ ಪೂರ ಓಲು ತುಂಡ ಐಸ್ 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 ಅವಳು ಗೊಬ್ಬುನ ಮಾತ ಕೆಲವು ಗೊಬ್ಬುಂಡು ಐಟ್ ನಮ್ಮ ಬಸ್ ಇಂಚ ಮೆಲ್ಲ ಏನ ಜಾರು ಕೊಡಿ ಕಡೆ ಐಸ್ ಉಂಡಾತ ಔಲತೆ ಅಲ್ಲಲ್ಲ. ಮೂಲತ್ ಆರ ಅಂಚೆನೆ ಈ ಪನ್ನೆ ದಾದುಂಡು ಕತುಲೆ ಆ ಜಾಗ ಎಂಚ ಭಾರಿ ಎಡ್ಡೆತ್ತಿನ ಜಾಗ ಪೂರಾ ದಿಕ್ಕಡ್ಲ ಕ್ಲೀನ್ ನಂಕ ಮುಲ್ಪ ತೂರ ತಿಕ್ಕಂದಂಚಿನ ಏರ್ ಬನ್ನಿ ತೂರತಿ ಕುಜ್ಜಿಂದು ಎಂಚಿನೆ ಎಂಕಲ್ ಇಲ್ಲ ಸ್ವಲ್ಪ ಉಂಡಾತ ಏನ ಎಡ್ಡೆಂತಿನ ಪೋಪಿನ ಜಾಗ ಬರಿಂಕುಲು ಕಿಲೀನ ದೀಪಿನಿ ಅಂಚಾದ್ಲ ಒಂಜಿ ವೇಳೆ ಅವು ಮಿನಿ ಬತ್ತನ ದಾಂಡ ಇಂದ ಒಂದು ಜೋಕುಲು ಬಲ ತಿರುಗುನಂಚಿನ ಜಾಗ ಎಂಚ ಬತ್ತಿ ಏರಗುಲು ಉಪದ್ರ ಮಲ್ಪರಗಿಜ್ಜಿ ಸೀದಾ ಪೋಡು ಎಲ್ಲ ಬಟ್ಟನ ಕೈಡು ಬಂದು ತನ್ನ ಮೈಪ ಆ ಪನ್ಪ ಆತ ಪಂಡೆ ಯಾವತ್ತುಲೆ ಆವು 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 ಪಂದ್ ಇಂಚ ಜಡ ಅರ್ತೊಂದು ಸೀದಾ ಪೋಪುನು ಗೊತ್ತುಂಡ ಎಂಚಿನ ಎಡ್ಡೆಂತಿನ ಎಂಚಿನೆ ಯಾನ್ ಅವು ಬಣ್ಣೆ ಅತ್ತಿ ಪುಕ. ಆ ಜಾಗ ಬಾರಿ ಎಡ್ಡೆ ಐಕ ಕೂಡ ಬಾಣನಿಗಳು ಕೂಡ ಸಿಗಬಹುದು ಕೂಡ ಜಾಗ ಬಾರಿ ಎಡ್ಡೆ ಎಡ್ಡೆ ಬಾರಿ ಲಾಯಕದ ಜಾಗ ಖರ್ಚು ಖಾಲಿ 10,000 ಐಟ್ ಎಕ್ಕಡ ಬಂದ್ಲೆಕ್ಕನೆ ಪೂರಲ ಬತ್ತನ್ ಓವರೆಗ್ ಟ್ರೈನ್ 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 ರೈಲಿ ಅವೇ ಐಟ್ ಬೋರೆಗ್ ಬೊಕ ಇನಿ ಪಿದಾಡ್ನು ಬರ್ಪೆರಡು ಬತ್ತ ನಾನು ಬಲೆ ಒಡೆ ಒಡೆ ಆಪಜಿ ಬರ್ಪಿಯವರ ನಮ್ಮೆಲ್ಲಡು ನಟ್ಟಿ ಆತ ಒಡೆ ಒಪ್ಪಿನಿ ಅವ್ವ ಆಪಜಿ ಪೂಜೆ ಕಿಟ್ಟೆ ಅಂಡ ಬೈದ್ವಿ ಅಂದ ಕಿಟ್ಟ್ಯಾಂಡ ಬೈದುವೆ ಈತಕ ಪೂರ ಖರ್ಚು ಮಲ್ಪನಿ ಯಾನ್ ಕಿಟ್ಟ್ಯಾಂಡ ಬೈದುವೆ ಒಡೆ ಬರ್ಪಿನಿ ಕಿಟ್ಟೆ ಅಂಚತ್ತಿ ಅಂಚತ್ತಿ
ಕಿಟ್ಟೆ ದಾದ ಪಂತೆ ಗೊತ್ತುಂಡ ಬಂತೆ ಮದ್ಮೈ ಕೂಡ್ಲೆ ನಮ್ಮ ಹನಿಮೂನ್ ಪೋಂಡ ಕೂರ್ದಾಗಲೇ ಮಾತೆರೆಗಳ ಗೊತ್ತಾಪುನು ಬಂತೆ ಒಕ್ಕ ಏರ್ ಪ್ರಚಾರ ಬರ್ಪರಿ ಹಿಂದ ಕಿಟ್ಟೆ ಅಂಚದಾಲ ಪನ್ಪುಜಾವ ಪೋಯ್ ಪೋಯ್ ಹಾ ದಾರಿ ದೊಪ್ಪಿನಿ ತೂಲೆ ಏರ್ನ ಡಬ್ಬುಡು ಅಯ್ಯೋ ഞാൻ ತೂರಲೆಜ್ಜ ಮಾರ್ರೆ ಒಂಜಿ ಎನ್ನ ಜಾಗೆ ಯಾನ್ ತುಪಿನ್ ಆವ್ ಸರಿ ನಾಡ್ಗ ಡಬ್ಬಡುದ ನಾಡ್ಗ என்ன பேசுற தமிழ் தெரியா ರಜನಿಕಾಂತ್ தெரியா ಮೇರೆಗೆ ಏನಂದ್ರದೆ ಇಷ್ಟ ಮುಟ್ಟ ಸಮಾ ಪಾತಿರೊಂದಿತ್ತೀರು ತೇಗೆಂಚಿನಾಡು ಏನೇನ ಪಾತಿರೊಂದುಲ್ಲರು ತಮಿಳ ಊಟಿ ಬೋರೆಗೆ ನವ ಬಾರಿ ಲಾಯ್ಕೊಂಡು ಊಟಿ ಎಂಚ ವಿಮಾನಡತ್ ಟ್ರೈನ್ ಡತ್ ಬಸ್ ಡತ್ ಸೀದಾ ನೆಟ್ ವೈಟ್ ಲತ್ ಒಕ್ಕ ವೈಟ್ ನರ್ತಂ ಪೋಪಿನ നടത്തുന്നോട് ശബരിമല പോപ്പിന അഞ്ചത്തിയേ കാർഡ് പോരെ നിങ്ങൾ ഇരുവേരെ കണ്ടൻ ಬಿಡಿದಿ ಪಿರಾಡ್ಕುಲ್ಲು ಎದುರು ಡ್ರೈವರ್ ಗಾಡಿ ಬಿಡಂ ಪೋಪೆ ಐಟ್ ಎಂಚ ಕಾರ್ಡ್ ಏಸಿಂಡು ಏಸಿಗೆ ಕಾರಣ ಏಸಿಗೆ ಓನುಂಡು ಎಂಚಿನಾಂಡು ಏನಾಂಡು ಕಾರಡಿ ಹೇಸಿಗೆ ಸಾದ ಅವಸ್ಥೆ ಮಾರ ಎಂಚಿನ ಪಂಡಲ ಇದನకు ಬೇತೇನೆ ಕೇನು ಯಾನ್ ಬಣ್ಣಿ ಕಾರ್ಡ್ ಏಸಿ ಉಂಡು ಏಸಿ ಅಣ್ಣ ತಂಪು ತಂಪು ಎರಡು ಪಕ್ಕ ರಸ್ತೆ ಎಂಚುಂಡು ಪೂರ ಇಡೀ ಕಾಡು ಆ ಕಾಡದ ಮಧ್ಯೋಡು ಕಾರ್ ಪೋಪಿನ್ ಘಾಟಿ ಮಿತ್ ಬೋರೆಂಡು ಅಂದ್ ಮೀತ್ ಪೋಪಿನ್ ಸೀದಾ ಮಿತ್ತೆ ಪೋಪನ ಇಜ್ಜಿ ಬೊಕ ತಿರ್ತು ಬರ್ಪ ತಿರ್ತು ಬರ್ಪ ಅವನು ಬೇಲೆ ಪುರ ಬೊಕ ತಿರ್ತು ಬರ್ಪ ಬೊಕ ಅವೇಡ್ ಬೊಕ ಅಲ್ಪ ಪೋಯ್ ಬೊಕ ಏನು ತುಲೆ ಬೊಟಾನಿಕಲ್ ಗಾರ್ಡನ್ ಉಂಟು ಗುಲಾಬಿದ ಗಾರ್ಡನ್ ಉಂಟು ಬೊಕ ಸೇವಂತಿಗೆದ ಗಾರ್ಡನ್ ಉಂಟು ಮಲ್ಲಿಗೆದ ಗಾರ್ಡನ್ ಉಂಟು ದಾಸವಾಳದ ಗಾರ್ಡನ್ ದಾಸವಾಳದ ಉಂಡು ದಾಸವಾಳದಲ್ಲ ಉಂಡು ದಾಸವಾಳ ಗಾರ್ಡನ್ ಉಂಟು ಅವೇಡ್ ಬೊಕ ಬೋಟಿಂಗ್ ಉಂಡು ಬೋಟಿಂಗ್ ಅವು ಮುಲ್ಲ ಉಂಡು ಎಂಚಿನ ಸುಂದರಣ್ಣನ ಅಂಗಡಿ ಬೋಟಿ ಎಂಚಿನ ಯಾನ್ ಪಣ್ಣಿ ಅವತ್ತು ಬೋಟಿಂಗ್ ಗೊತ್ತಾಯ್ತ ನಿಗಲೆಗ್ ಬೋಟಿಂಗ್ ತುದೇಟ್ ಅವು ದೀದ್ ಇಂಚ ದೀದ್ ಐಟ್ ಕಾರ್ ಇಂಚ ಪೆಟ್ಲು ಮಲ್ತು ಇಂಚ ಮಲ್ತು ಪೋಪೆರತ ಇರುವೇರೆ ಕಂಡನ ಬಿಡಿದೆ ಕುಡಂ ಪೋಪಿನ ನೀರು ಆಟನ ಆತಲಾಯಕದ ಪುದರ್ ಮಾರ ಅವೇನಿ ವಾಡ ವಾಡ ಅವೇ ವಾಡ ಅವೇಡ್ ಬೊಕ ಅಲ್ಪ ಚಾತ ತೋಟ ಉಂಡು ಚಾತ ತೋಟ ಆ ತೋಟದ ಬರಿಟೆ ಆಯ್ತಾ ಫ್ಯಾಕ್ಟ್ರಿ ಉಂಡು ಚಾತಪಡಿ ಮಲ್ಪುನ ತೂವಲಿ ಬೋಡಿ ಚಾತಪಡಿ ಚಾತಪುಡಿ ಒಂತೆ ಕಮ್ಮಿಗೆ ಕೊರ್ವೇರ ಹೌದೇ ಬರ್ಪಿಯವರು ನಮ್ಮೆಲ್ಲರ ನಟ್ಟಿ ಆತಿ ಐಕ್ಯಕ್ಕೆ ಎನ್ನಿ ಅತಿ ಈರಲ್ಪ ಹನಿಮೂನು ಪೋಪಿನ ಚಾತಪಡಿ ಗೆತ್ತೊಂಡ್ರೆ ಪೋಪಿನ ಅತ್ತಡ ಈರ್ನ ಊರ್ದ ನಟ್ಟಿಗೀರ್ನ ಇಲ್ಲದ ನಟ್ಟಿಗೆ ಇಡೀ ಊರ್ದಾಗಲೆಲ್ಲ ಚಾ ಪಟ್ಲಕ್ಕಪ್ಪ ಅನ್ನೋರು ಎಂಚಿನೇ ಬರ್ಚಿ ಬರ್ಚಿ ಪಕ್ಕಡೆ ಕಿಲ್ಲೆ ಆರಂಚೆ ಇದು ಪನ್ನೆ ಜನ ಈರ್ ಪಂಡೆ ಹೆಂಗ್ ಬಾರಿ ಖುಷಿ ಅವೇಡ್ಬೇಕ ನೆಟ ಫೋನಾಗ ಚೂರು ಒಂಟೆ ದೂರೋಡಿ ಮಿತ್ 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 ಗುಡ್ಡೆ ಉಂತಲೆ ಮಸ್ತ್ ದುಂಬೋಡ್ಚಿ ಮಿತ್ರ ಗುಡ್ಡೆ ದುಂಬುಡು ಕಣಿ ಕಣಿ ಉಂಡು ಮಸ್ತ್ ದುಂಬೋಡ್ಚಿ ಅವತ್ತೆ ಅವೇಡ್ ಬೊಕ್ಕ ತುಳಸ ಐಟ್ ಆತಾಣತೆ 24 ಗಂಟೆ 365 ದಿನ ನಿಗಲೆ ಇರುವೆರೆಗೆ ಪಂಡ ಮದ್ಮೆ ಆಯ್ನ ಸುರು ತಗಲೆಗೆ ಬಾರಿ ಲಾಯ್ಕದ ಜಾಗ ಚಳಿ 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 ಹಿಮಾ ಉಂಡು ಒಂದು ಬಚ್ಚಿ ಎಂಕ ಚಳಿ ಬಂಡ ಆಪುಜಿ ಎಂಕ್ ಸೆಕೆ ಬಂಡ ಆಪುಜಿ ಎಂಕ್ ನಿಗಲ್ಲ ಇರುವೆರ್ನಲ್ಲ ಆಪುಜಿ ಎಂಚಿನೆ ಒಂದು ಎಕ್ಕಾಡ್ದಿಂಚಿ ಏನ ಬಂಡಲ್ಲ ಆಪುಜಿ ಯಾನೇನವಲ್ಲ ಮ್ಯಾಪ್ ನಾಡೋಡ ಅಂದು ಸಮಶೀತೋಷ್ಣ ವಲಯ ಒಲ್ಲ ಉಂಡ ಅಂದು ಎಂಚಿನ ಒಂದು ಅವು ಬೊಚ್ಚಿ ಬೇತೆ ನಾಡ್ಲೆ ಇರ್ನ ಡಬ್ಬುಡು ವೈಟ್ ಡಬ್ಬುಡು ನಾಡ್ಲೆ ಡಬ್ಬೊಡ್ ನಾನು ಹಪ್ಪಳ ನಾಡೋಡ ತೇನ್ ಡಬ್ಬಿದ ಪುರ ಗಾಲ್ಯಾಂಡು ಡಬ್ಬಿದ ಮುಗ್ಗಿನ್ ಏನ್ ಎತ್ತನ್ಲ ಎನ್ನ ಮಂಡೆಡ್ ನಾಡೋಡ್ಯಾನ ಈರೆಂಚಿನೆ ಮುಳ್ಳು ಬತ್ತೊಂದು ಈರ್ನ ಮಂಡೆಡ್ ನಾಡುನು ಎಂಚಿನ ಮಂಡೆಡ್ ಪೇನ್ ನಾಡ್ನ ಈರ ಬನ್ನಿ ಆತ ಅಂಚತ್ತು ಯಾ ಬನ್ನಿ ಮಂಡೆಡ್ ಆಲೋಚನೆ ಮಲ್ಪೊಡು ಬನ್ನಿ ಅಂಚ ಮೇರಂಜ ಈರ್ ಪನ್ನೆ ತಿಕ್ಕಂಡು ಎಡ್ಡೆ ಜಾಗ ತಿಕ್ಕಂಡು ಬೆಂಗಳೂರ್ ಉಂದಾಂಡ ಲಾಯ್ ಕಾಪು ನಿಗಲೆಗ್ ಬೆಂಗಳೂರು ಬೊಕ ಪೋರೆಗ್ ಎಕ್ಕರ್ದ ಓಲತ್ ಬಸ್ ಬೋರೆಗ್ ಪೋನಗ
ಜೆತ್ತೋಂದು ಬೋಲಿ ಜತ್ತಿ ಕೂಡ್ಲೆ ಎಂಕನ ಎದ್ರೆ ಬರ್ಪುಂಡು ಜೆತ್ತಿ ಕೂಡ್ಲೆ ಈರೆಗತ್ತು ಎಂಕಲ ಅವೇ ಬರ್ಪಿನಿ ಎಂಚಿನೇ ಅವು ರಾತ್ರಿಗತ್ತ ಪೋಪಿನಿ ಅಂದ? ಹಾ ಬೊಕ ಅವಲೇನ ಉಂಡು ತುಲೆ ಹಾ ವಿಧಾನಸೌಧ ಉಂಡು ಹಾ ಕಬ್ಬನ್ ಪಾರ್ಕ್ ಉಂಡು ಹಾ ಲಾಲ್ ಬಾಗ್ ಉಂಡು ಹಾ. ಹೈಕೋರ್ಟ್ ಉಂಡು ಅಂತೆ ದೇಗ್ಲು. ದುಮ್ಮುಡು ಕಣಿ ಉಂಡು ಎಂಚಿನ ಎಂಕೆ ಬಂತಾರತ ಮಾರ ಮುಲ್ಲಿಚ್ಚಿ ಅವು ಅವಲವು ಹಾ, ಕಾಣಿ ಹಾ, ಮುಲ್ಪ ಹೆಂಗೊತ್ತುಜ ಎನ್ನ ಅಂದೆ. ಕಾಣಿ ಉಂಡಿಗೆ ಮುಲ್ಪ ಬೊಕ ಅವೇಡ್ ಬೊಕ್ಕ ವಂಡರ್ಲಾ ಉಂಡು ಅವು ಎನಡಲ ಉಂಡು ಎಂಚಿನ ಅಂಡರ್ವೇರ್ ಎಂಚಿ ಅವಸ್ಥೆ ಮಾರ ಎಂಚಿನ ಬಂಡಲ ಕುഞ്ഞു ಉಂಡು ಮೇರಡ ಯಾನ್ ಬನ್ನಿ ವಂಡರ್ಲಾ ವಂಡರ್ಲಾ ಮಲ್ಲ ಮಲ್ಲ ಬ್ಯಾನರ್ ಬಿಡ್ತು ಜರ ರಸ್ತೆ ತಿರ್ಪುಣದ ಊಲಲ್ಲ ಊಲಲ್ಲ ವಂಡರ್ಲಾ ತುತ್ಯಾರ ಇಜ್ಜಿ ವಂಡರ್ಲಾ ಒಂಜಿ ಬಾರಿ ಲಾಯ್ಕದ ಜಾಗವು ಮಸ್ತ್ ಜನ ತಿರ್ಗರೆ ಮಾತ ಪೋಪಿನ ಜಾಗವು ಐಟ್ ಅಲ್ಪ ಒಂಜಿ ಜಾಯಿಂಟ್ ವೀಲ್ ಉಂಡು ನಿಗುಲು ಇರುವೆರೆ ಕುಲ್ಲು ಹುಲ್ಲುದು ಜೋಕಾಲಿ. ತಿರ್ಗಾವೆ ಒಂತೆ ನಿಧಾನ ಸ್ವಯಂ ಸ್ವಯಿಂದ ತಿರ್ಗೋವೇರ ಹೇಗ ತಾರೆ ತಿರ್ಗುಂಡೆ ಎಂಕ ಅವೇ ನಂಚಂಡ ಅಗಲ್ಡ ಪನ್ನೆ ಅಲ್ಪ ಮುಲ್ಯ ಅಂದಾಲ ಮಲ್ಪ ರ್ಯಾಪುಚ ಬೊಕ ಬೇತೆ ಹಾ ಟೈಟಾನಿಕ್ ಹಡಗು ಹಡಗು ಮಲ್ಲ ಹಡಗು ವಾಡ ವಾಡ ಅವೇ ಐಟ್ ಕುಲ್ಲು ಉಲ್ದು ರಾಯ್ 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 ಏನಲ್ಲಿ ರೈ ರೈ ಇಂದಂತೆ ನಿಧಾನ ಮಲ್ಪೇರತೆ ಹೇಗ ಬಂಜಿ ತಮೇಲುಂಡು ಬಂಜಿ ತಮೇಲೆ ಅಂತ ಆಪೇಲ್ ಬೊಕ್ಕ ಪೋದು ಬಲ್ಲೆ ಎಂಚಿನೇ ಅವಲಾಪ್ ಜೇತ ಅಂಚಂಡ ಇಜ್ಜಿ ತುಲೆ ಬೊಕ್ಕ ಐಕ್ ಖರ್ಚು ತಲೆ ಚಾಪುಚಿ ಹಾ ಕಾಲಿ 2,000 ಖರ್ಚು ಹಾ ಕಾಲಿ 2,000 ಹಾ ಪುಗಲ್ ಕುರಂಜಿ ಗೊಬ್ಬುಂಡಲ್ಲು ತದ ಎಂಕವು ಮದತೆ ಹೋಯ್ನಿ ಎಂಕವು ಹಾ ಒಂಜಿ ನೀರದ ಗೊಬ್ಬುಂಡು ನೀರು ನೀರದ ಗೊಬ್ಬು ಎಂಚ ಉಂಡು ಗೊತ್ತುಂಡೆ ಹಾ ಮಿತ್ರ ಪೋಪಿನ್ ಹಾ ಒಂಜಿ ಟ್ಯೂಬ್ ಕೊರ್ಪೇರು ಹಾ ಇರುವೆರೆ ಕಂಡನ ಬಿಡದಿ ಇರುವೆರೆ ಕಂಡ ಹಿಡಿದಿರ ಕುಲ್ಲನ್ ಆಯ್ತು ಟೈ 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 ಬೋಳಕ್ಕ ನೀರ್ಗುಲೆ ಗುರ್ರೆ ಮಿತ್ತು ಬರ್ಪದ ಅಂದು ಆನಿಯ ಬತ್ತು ಜಿಲ್ಲ ರಡ್ದಿನ ಬೊಕ್ಕಂಡಲ್ಲ ಬರ್ಪನೆ ದಾಳ ತೊಂದ್ರೆ ಬೊಕ್ಕ ಖರ್ಚು ಹೆಚ್ಚಿ ಖಾಲಿ 2,000 ರೂಪಾಯಿ ಕೊಡು ನಾನು ಬಲೆ ಬರ್ಚಪ್ಪ ಉಂದ ಉಂದ ಒಂದು ಬರ್ಚಿ ಹಾ ನಮ್ಮ ಕಂಡದ ಬಡಿತ ತೋಡು ಬೋಡಾಯ್ನಾತ ನೀರುಂಡು ಬುಳ್ಕಲ ಕುಲ್ಲಲಿ ಬುಳ್ಕಲ ಲಕ್ಕೋಲಿ ಎಂಚ ಮಾಡಲ ಮಲ್ಪೊಲಿ ಆ ಇಕ್ಕೋಸ್ಕರ 2,000 ಖರ್ಚು ಮಲ್ಪಡ ಬರ್ಚಿ ಬರ್ಚವು ಇಸಂಚಂಡ ಅರೆ ಬೊಚ್ಚಿಗೆ ಮುಂದುಲಾ ಪೂಜಾ ಇಜ್ಜಿ ಇದು ಬೇಟ ನಾಳೆ ನಾ ಡಬ್ಬುಡು ನನ್ನ ನಾಡ್ರೆ ಹೆಚ್ಚಿ ಮುಲ್ತಾಪುರ ಮುಕ್ಕಿದಾಣ್ ಅತ್ ನಿಗಲೆ ಮದ್ಮೇನೆ ತಗೊಂಡರು ಮುರಾನಿ ಮದ್ಮೆ ಹಾ ಕೊಡೆ ತಮ್ಮನ ಓ ತೆ ಮೊರಣಿ ಮದ್ಮೆ ಕೋಡೆ ತಮ್ಮನ ಇನಿ ಹನಿಮೂನ್ ಅಂದು ಉಂದೇ ನಿಗುಲು ಮಲ್ತಿನ ತಪ್ಪು ನಮ್ಮ ತುಳುನಾಡದ ಸಂಪ್ರದಾಯಡು ದಾದ ಪಂತೆರು ಮದ್ಮೆ ಈ ಕೂಡ್ಲೆ ಖಂಡನೆ ಬಿಡದಿ ಸುರುಟು ನಮ್ಮ ಹಿರಿಯರು ನಮ್ಮಿನಂಚಿನ ದೇವರಿಗೆ ಅಡ್ಡ ಬೂರ್ದು ಕುಟುಂಬದ ಹಿರಿಯರನ್ನ ಕಾರು ಪಸದು ಎಡ್ಡ ನಟ್ಟನ ನಮ್ಮ ತುಳುನಾಡದ ಸಂಪ್ರದಾಯ ಮುಂದ ಅವೇನು ಮಾತ ಬುಡ್ದು ಏರ ಕಿಟ್ಟೆ ಪಂಡೆ ಪೊಟ್ಟೆ ಪಂಡೆ ಬಂದು ಸೀದಾ ಚೀಲ ಪುಗೆಲ್ದೆ ಬರ್ಪಿನತ್ತಿ ಎಡೆಗ್ ಗೊತ್ತಾಣತ್ತ ಸುರುಟು ನಿಗಲ ದೈವ ದೇವರಿಗೆ ನಡಬಹುದು ಕೈ ಮುಗಿದ್ ಬಲೆ ಬಲೆ ಒಕ್ಕಡೆ ಎನ್ನ ಜೀವ ತಿಂದ್ರೆ ಬರ್ಪಿನ ಮೂಲ್ಪುರ ಮಗುಲ್ ಓಯ್ ಅತ್ ಇಡಲಿ ಲೆಟ್ಟಂದಿಲ್ಲೇರು ಬಲಿ ಇಡಬಲಿ ದಾದಾ ಒಂತ ಕೇಂದ್ರ ಬಲಿ ಇಡೆ ಎಕ್ಕಾಡ್ ದಿಂಚಿ ಏನನ್ನು ತಿರ್ತು ಮಿತ್ತು ಮಲ್ತಾರತ ಇರಡ ದೊಡ್ಡ ತುಂಡಿರ್ಡ ದುಡ್ಡು ದುಡ್ಡು 800 ರೂಪಾಯಿ ಉಂಡು ಓ ದೇವರ ಜಾಗ್ರತೆ ಅನ್ಬ್ಲೆ ಇರು ಆತ ದೊಡ್ಡ ಬಸ್ ಒಂದು ಇಡೀದೇ ಹಾಗೆ ಬರ್ತೀನಿ ಸೀದಾ ಸ್ಟೇಟ್ ಬ್ಯಾಂಕ್ ಬೋದು ಒಂದು ಬಸ್ ತಣ್ಣೀರ್ ಬಾವಿ ಬಂದು ಕುಲ್ಲಿಯರಿಂದ ಅಂಡ ಅಡೆ ಬಸ್ ಒಂದು ಬಿಡ್ಪೇರು ಬಾರಿ ಹಾಕಿ ಜಾಗ ನಿಗಲು ಅಡೆಗೆ ಪೋಲೆ ಪೊಯ್ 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 ಬರ್ಚಿ ಬರ್ಚಿ ಅದೇ ಯಾ ಅನ್ನ ಕಿಟ್ಟದ ಅಡೆಗೆ ಮಸ್ತ್ ತತ್ತಿ ಬೋತಾ ವಾ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶ್ರೀ ಮಹಾಲಿಂಗೇಶ್ವರ ಚೆಂಡೆ ಬಳಗ ಮಾರ್ಪಳ್ಳಿ ತೀರ್ಪುಗೆ ನಿರ್ದುಂಬು ಕುಡರ ವರಪುದರ್ ಬಲ್ಲೆ ರಾಘವೇಂದ್ರ ಸುಬ್ರಹ್ಮಣ್ಯ ಮಾರ್ಪಳ್ಳಿ ಸುದರ್ಶನ್ ಸುರುಕು ತೆಲಿಕೆದ ಬೊಳ್ಳಿ ಲಯನ್ ದೇವದಾಸ್ ಕಾಫಿ ಕಾಟ್ರು ಶೋಕದ ಕಾನ್ಸೆಪ್ಟ್ ಎಡ್ಡೈತನೆ
ಬಟ್ ದಾದಾಂಡ್ ಪನ್ನಾಗ ನಾನು ಪಂಡ ಬೇಜಾರು ಜೊತೆ ಖಂಡಿತ ಕಾಮಿಡಿ ಯಾಪಲ್ಲ ಫಾಸ್ಟ್ ಪೋಡು ಸ್ಲೋ ಪಾಯರ್ ನಿಖಲು ಡೈಲಾಗ್ ಎಡ್ಡೆ ಎತ್ತನು ಬೊಕ್ಕ ನಿಖಲ್ನ ಇರು ಬಾರಿ ಚೋಕ ಅವೇ ದೊಂಡೆ ಬೋಡಾಯ್ತು ಬಕ್ಕ ಎಡ್ಡೆ ದೊಂಡೆ ಅವು ಟೈಮಿಂಗ್ ಬತ್ತಿಜು ಮಾತ್ರ ನಿಜವಾದ ಈರು ಕ್ವಶನ್ ಕೆನ್ನಾಗ ಐಕ್ ಕಟ್ ಹಾಕೋನಕ್ಲು ಲೈಕ್ ಬೋಡು ಕಟ್ಟಿಂಗ್ ಆ್ಯಪಲ್ಲ ಸ್ಲೋ ಇರಬಲ್ಲಿ ಒಂಜಿತೆ ಈರು ಕಂಪ್ಯೂಟರ್ದು ಯಾರು ಪೋಯಾರು ಈರು ಹೋದ ಕೈ ತಲ್ಕುಲ್ಯಾರು ಈರೆಗ್ಲ ನಾಡ್ದಲ್ಲ ಯಾರನ್ನ ಮೇಲ್ಗೆ ಬಿಡ್ದು ಓಲುಂಡೊಂದು ಜಾಗೆ ಒಬ್ಬರು ಎಲ್ಲೆಲ್ಲಿಯ ವಿಷಯಗಳು ಆಂಡ್ ಅವು ಮಸ್ತ್ ತೆಲಿಪಾಡು ಕೆಲವು ಸರ್ತಿ ಎಲ್ಲೆಲ್ಲಿಯ ಪಂಚಸ್ಪುರ ಮಸ್ತ್ ಬುಡಿಯಾರು ನೀನು ಹೆಂಗೆ ಆಸೆ ಅಂತನು ಅವು ದಾದಾಂಡ್ ಬಂದಾಗ ಒರಿಯನ್ನ ಡೈಲಾಗ್ ಆದು ಮಸ್ತ್ ಪೊರ್ತಾದು ಕುಡೋರಿ ಡೈಲಾಗ್ ಬಂದು ಸ್ಲೋ ಇಂಚ ಪೋಂಡು ಕಾನ್ಸೆಪ್ಟ್ ಎಡ್ಡೆ ಆಯ್ತು ಕುಡಲ ಒಂಚೂರು ನಿಕ್ಲ ಏನು ಫಾಸ್ಟ್ ಮಲ್ತದವ್ರನ್ನ ಖಂಡಿತ ಆಯ್ತು ಮಸ್ತ್ ಕಾಮಿಡಿ ಇತ್ತು ಒಂಜಿ ಹನಿಮೂನ್ದ ಕಾನ್ಸೆಪ್ಟ್ ಇಡಿ ಆಪಲ ಮಸ್ತ್ ಕಾಮಿಡಿ ಬರ್ಪುಂಡು ಓಲ ವಲ್ಗ್ಯಾರಿಟಿ ಇಜ್ಜಂದೆ ಎತ್ತುಲ ಮಲ್ಪಲೆ ಇಟ್ಟು ಅಂಚಾದು ಮೂಜ್ಜಾನ್ಲ ಎಡ್ಡೆ ಮಲ್ದಾರ ನಿಕ್ಲು ಬಟ್ ಒಂಥ ಸ್ಲೋ ಆಂಡ್ ಅಂಚಾನಿಟ್ಟು ಕಾಮಿಡಿ ಪಂಚಸ್ ನಂಗೆ ತೀಯರ್ತಿ ಕೆ ಜಿ ಬೊಕ್ಕ ಡೈಲಾಗ್ಸ್ ಮತ್ತು ಎಡ್ಡೆ ಎತ್ತನ ಇನ್ನು ಕೊರ್ಪಿನ ರೀತಿ ಸರಿ ಆಯ್ಜಿ ಅಂಚಾನಿಟ್ಟು ಒಂಚೂರು ಕಮ್ಮಿ ತೋಜರು ನೆಕ್ಸ್ಟ್ ಡೇಟ್ ಮಾತ್ರ ಪೊರ್ಲು ಮಲ್ಪಲೆ ನಿಕ್ಲ್ಡ ಮಸ್ತ್ ಟ್ಯಾಲೆಂಟ್ ಉಂಡು ನಿಜವಾದ ಒಂಚೂರು ಯಾಪಲ ಕಾಮಿಡಿ ಮನ್ಪನ ಐತೆ ಜನಕ್ಲಿಗೆ ಸ್ಲೋ ಆಯರಬಲ್ಲಿ ತಟಪಟ ಬರೋಡು ಅವೇನು ಒಂಜಿ ಕಲ್ತಂದಾಂಡ ಇಜಿಟ್ ನಿಖಲು ಮಲ್ಲ ಕಲಾವಿದಾರ ಅಪ್ಪರು ಒಂಜಿ ಪಾತೆರ್ನಾಗ ದಾನೆಗೆ ಅಂದ ಓ ಅಂದ ಓಡವೇನಿ ಇಡೆ ಅಂದ ದಾಗೆ ಹೌದೇ ಅಂದ ಅಂಚ ಈರಾಗ ದಾಗೆ ಈತ್ ಫಾಸ್ಟ್ ಒರಿಗೆ ಕೇರ್ನ ಕ್ವಶನ್ಗೆ ರಪ್ಪ ಪ್ರಶ್ನೆ ಉತ್ತರ ಬುರ್ದಾವಡು ಒಂಜಿ ಐಕ್ಯ ಅನ್ಪಿ ಒಂಜಿ ಫ್ರ್ಯಾಕ್ಷನ್ ಆಫ್ ಸೆಕೆಂಡ್ ಕಾಮಿಡಿ ಅವು ಮಿಸ್ ಆಗಿಬಿಟ್ಲೆ ಕಾಮಿಡಿ ಅವಳು ಮಾಯ ಕಾಪುಡು ಇವನ್ ಎಂಕ್ಲೆಗಿಲ್ಲ ಪ್ರಯತ್ನ ಮಲ್ಪಲೆ ಖಂಡಿತವಾದಲ ಭವಿಷ್ಯ ಖಂಡಿತ ಬಹುಶಃ ನನ್ನ ದುಂಬಗೆ ಜೇಂಕಂದಿ ಲೆಕ್ಕ ಕುಸಲ ಮಲ್ಪೇರ್ ಬನ್ನ ವಿಶ್ವಾಸ ದೊಟ್ಟುಗಿತ್ತ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಒಂದುವೇ ನಿಕ್ಲಿಗೆ ಪೋಯ್ಸತಿ ನಿಕ್ಲ ಆಡಿಷನ್ ರೌಂಡ್ಗ್ಲ ಏನು ಬಂದಿತ್ತು ಒಂಚೂರು ಸ್ಲೋ ಆಂಡ್ ಅಂದು ಸ್ಕ್ರಿಪ್ಟ್ದ ಮಿತ್ತು ಒಂಚೂರು ನಿಕ್ಲಿ ಕಾನ್ಸಂಟ್ರೇಟ್ ಮಾಡ್ಕೊಡೋದು ಮಂಡೆ ಈ ಸತಿಲ ದೇವದಾಸ್ ಕಾಪಿಗಾಡ್ ಪಡ್ಲಿಕ್ಕೇ ಸ್ಲೋ ಆಂಡ್ ಒಂಜಿ ಸೆಕೆಂಡ್ ಮ್ಯೂಸಿಕ್ದ ಆಲ ಹೆಲ್ಪ್ ತಿಕ್ಕದು ಜಿ ನಿಕ್ಲಿಗೆ ಮ್ಯೂಸಿಕ್ ಒಂಚೂರ್ಲ ನಿಕ್ಲಿಗೆ ಸಪೋರ್ಟ್ ತಿಕ್ಕಿಚ್ಚಿ ಓಲು ಪಂಚ್ಕೊರೋಡು ಅವಳು ಮ್ಯೂಸಿಕ್ ಕಾಂಪ್ಲಿಮೆಂಟ್ ಆಪುಂಡು ಒಂಜಿ ಜೋಕು ನಮ್ಮ ಪಂಪಿನ ಜಾಸ್ತಿ ಎಂಕುಲು ಮನ್ಪುನಾಗ ಐಕ್ ತಕ್ಕ ಒಂಜಿ ಮ್ಯೂಸಿಕ್ ಇತ್ತನ ಇಟ್ಟು ಅವು ಕಾಂಪ್ಲಿಮೆಂಟ್ ಅದು ಟೋಟಲ್ ಜೋಕ್ ಆಪುಂಡು ಅವು ಅಂಚಿನ ನಿಕ್ಲಿಗೆ ಆತ ಮ್ಯೂಸಿಕ್ ಹಿಡ್ದು ಹೆಲ್ಪ್ ಬತ್ತಜಿ ಲ್ಯಾಗ್ ಆಡ್ ಸುಮಾರು ಉದೇನೇ ನಿಖುಲು ಇತ್ತೆ ನಿಖುಲು ಸಾಧಾರಣ 22 ನಿಮಿಷ ಅಂಡ್ ಅವೇನು 14 ನಿಮಿಷ ಬಂತದಂಡೆ ಬೊಕ್ಕಲ ಪೊರ್ಲಾತು ಒಂಚೂರು ಉದ್ದನೆ ಪೋಂಡು ಆಲ್ ದಿ ಬೆಸ್ಟ್ ದೇವದಾಸ್ ಕಾಪಿಗರ್ ಪನ್ಲಕ್ಕೇನೆ ಭಾರಿ ಸ್ಲೋ ಆತ ನಾವು ಎಂಕ್ ಏನು ಶೂಟ್ ನೀವು ಸ್ಟಾರ್ಟ್ ಮಾಡ್ತಾರೆ ತಪ್ಪಕ್ಕೆ ಏನು ಹನಿ ಮುಂದೆ ಏನು ಮುಂದೆ ಒಂದು ಕಪಿಲ್ ಶೂಟ್ ತೂತೆ ಅವು ಭಾರಿ ಸೂಪರ್ ಬಾದಿತ್ತು ನಾನು ಒಂದು ಬಂದೆ ಏನಿಂದ ನಿಖುಲ್ ಅವು ಲೆಕ್ಕ ತೂದು ತಲ್ಲ ಮನ್ಪುರಿಂದ ಐಟ ಮಸ್ತ್ ಕಾಮಿಡಿ ಇತ್ತು ನಾವು ಸೇಮ್ ಇಂಚಿನ ಕಾನ್ಸೆಪ್ಟ್ ಏನು ಕಪಿಲ್ ಶರ್ಮಾ ಶೂಟು ಏನು ಹಿಂದೆ ಇನ್ನು ಶೂಟ್ ಸ್ಟಾರ್ಟಿಂಗ್ ಲೈಕ್ ಮಂತಾರೆ ಐಟ್ ಬೊಕ್ಕ ಡೈಲಾಗ್ ಡೆಲಿವರಿ ಕಾಮಿಡಿ ಇಟ್ಟು ಸ್ಲೋ ಒಂದು ನಡುಟು ಕೊರ್ರೆ ಹಾಕೊಂಡು ಬೊಕ್ಕ ಖಾಲಿ ಕಿಂಗ್ ನಕುಲ್ ದೀಪಕ್ ರೇಲಕ ಅಕುಲ್ ಸ್ಲೋಡ್ ಪಾತ್ರ ತಿಳ್ಕೆ ಮನ್ಪೇರು ಮತ್ತು ನಿಖುಲ್ ಪೂರ ಕಾಮಿಡಿ ದೇವದಾಸ್ ಕಾಮಿಡಿ ಬಂದಾಗ ರಬ್ಬ ಡೈಲಾಗ್ ಡೆಲಿವರಿ ಅಡಿ ಓವು ಕಾಮಿಡಿ ತುಲೆ ಕಪಿಲ್ ಶರ್ಮಾ ಶೋ ತುಲೆ ಜಾನಿ ಲಿವನ್ ತುಲೆ ಮೆಹಮೂದನ್ ತುಲೆ ಏರೆಲ್ಲ ತುಲೆ ಆಗ ಡೈಲಾಗ್ ರಬ್ಬ ಪಾಡು 3 ಜನಲ ಭಾರಿ ಸ್ಲೋ ಅದು ಪಾತ್ರನಾಗ ಅಡೇಗ ಆಯ್ತಾ ಪಂಚಲ್ ಇಫೆಕ್ಟ್ಲೆ ಬರ್ಪುಜಿ ಆಯ್ತಾ ಡೈಲಾಗ್ದ ಇಫೆಕ್ಟ್ಲೆ ಬರ್ಪುಜಿ ಆಯ್ತಾ ಕಾಮಿಡಿದಲ್ಲಿ ಇಫೆಕ್ಟ್ಲೆ ಬರ್ಪುಜಿ ಅಂಚಾದ ಮುಗುಲ್ ಬಂದ್ಲಕ್ಕೇನೆ ನಾಟ್ ಅ ಗುಡ್ ಆ್ಯಕ್ಟ್ ಕಾನ್ಸೆಪ್ಟ್ ಎಡ್ಡೆ ಕಾನ್ಸೆಪ್ಟ್ ನಿಖಲು ಪತ್ತೊಂಬ ಇದ್ದರು ಆ್ಯಕ್ಟಿಂಗ್ ನಿಖಲ್ನ ಲಾಯ್ಕೊಂಡು ಮಾತ್ರ ಕಾಮಿಡಿ ಇಂಚಪ್ಪಡು ಡೈಲಾಗ್ಸ್ ಅವಿತ್ತಿಸಿ ಐ ವಿಶ್ ಯು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸಲ್ಮೇಲು ಅಭಿನಮಲ್ ದಿನ ಶ್ರೀ ಮಹಾಲಿಂಗೇಶ್ವರ ಚೆಂಡೆ ಬಳಗ ಮಾರ್ಪಳ್ಳಿ ಮುಲ್ತ ಕಲಾವಿದರೆಗ್ಲ ತೀರ್ಪುಗಾರನ 2 ಜನ ತೀರ್ಪುಗಾರರೆಗ್ಲ ವಿಶೇಷವಾದ ಭಿನ್ನಾದಿಗದ ತೀರ್ಪುಗಾರನ ಚಿತ್ತಿನ ಲಯನ್ ದೇವದಾಸ್ ಕಾಪಿಕಾಡ್ರೆಗ್ಲ ಅಂಚನೆ ಭಿನ್ನಾದಿಗಡು ಕೊಲ್ದಿನ ಸುರೇಂದ್ರ ಬಂಗೇರ್ರೆಗ್ಲ ತುಯಿನ ನಿಕಲೆಗ್ಲ ಐತ ಒಟ್ಟುಗು ಈ ಇಡೀ ನಮ್ಮ ಕುಸಾಲ್ದ ಚಾತುರ್ಪುನು ನಿಕಲ ಇಲ್ಲ ಬಾಕಿಲಿಗೆ ಕಂತು ಮುಟ್ಟಾವುಡಂದಣ್ಣ ಐತೆ ಪಿರೌಡು ಬೆನ್ಪಿನ ಬೆನ್ಪಾಟಿಗೆ ನಮ್ಮ ತಂತ್ರಜ್ಞರ ಕೂಟದ ಅಕಲೆಗ್ಲ ನಿಕಲ ಮಾತೆರ ಪರವಾದ ಸೊಲ್ಮೇನ್ ಪನ್ನೊಂದು ಇನಿತೆಯಾಗಿರ್ದಾಗಪ್ಪ ಸೊಲ್ಮೇನ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ
ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.